ವಾರೋದ ಸುವಾರ್ತೆ. ಇನಿತ್ತ ಐತಾರೋ ಮಾತಾ ಐತಾರೋಲೆನ ಅಪ್ಪೆಂದು ಪನ್ನುಲಿ. ದಾಯಗಂದಂಡ ಈ ಐತಾರೋ ದಾನಿ ಪ್ರಭು ಕ್ರಿಸ್ತೆರ್ ಮರನೊಡ್ದು ಜಯಶಾಲಿಯಾದ ಲಕ್ಕಿಯರ್. ಜೀವನ ಪಂಡ ಕಷ್ಟದ, ಯಾತನೆದ, ಕತ್ತಲೆದ, ಕ್ರೂಸುದ, ಅಂಚನೆ ಮರಣೋದ ಶುಭ ಶುಕ್ರವಾರ ಅತ್ತಂಡ ಗುಡ್ ಫ್ರೈಡೆ ಮಾತ್ರ ಅತ್ತು. ಐಡ್ದು ಬೊಕ್ಕ ಭರವಸೆದ, ಹೊಸ ಜೀವದ, ಪುನರುತ್ಥಾನದ, ಅಲ್ಲೆಲೂಯ, ಕ್ರಿಸ್ತೆರು ಪುನರುತ್ಥಾನ ರಾತೆರು ಅಂದು ಪಣ್ಪಿನ ಐತಾರೋಲಾ ಉಂಡು ಪಂಡುದು ಪ್ರಭು ಕ್ರಿಸ್ತೆರು ಪ್ರಕಟ ಮಲ್ತೇರು. ಇಂದುವೆ ಕ್ರಿಸ್ತೆರೆನ ಪುನರುತ್ಥಾನ. ಕ್ರಿಸ್ತೆರೆ ಪುನರುತ್ಥಾನ ಅರೆನ ಯಾತನೆದ ಮರಣಗು ಒಂಜಿ ಮಹಾಮಲ್ಲ ಪ್ರತೀಕಾರ ಆತ್. ಬದಲಾದ ಅವು ಪ್ರೀತಿನ ಏಪಲ ಕೆರಿಯರ ಆಪುಜಿ. ಪ್ರೀತಿನ ಎಂಕ್ಲೆನ ಮನಸ್ಸುಡು ಎಂಕುಲು ಕೆರೊಡತ್ತಂದೆ ಪ್ರೀತಿನ ಏಪಲ ಕೆರಿಯರ ಸಾಧ್ಯ ಇಜ್ಜಿ ಪಂಡದು ತೋಜಾಯಿನ ಒಂಜಿ ಶಾಂತವಾಯಿನ ದೃಢೀಕರಣ. ನನ 50 ದಿನೋ ಕ್ರಿಸ್ತೆರೆ ಪುನರುತ್ಥಾನನೇ ಧ್ಯಾನ ಮಲ್ಪಿನ ಪಾಸ್ಕ ಕಾಲೋ. ಸಂತ ಪೌಲೇರು ಪಂಡಿಲೆಕ್ಕ ಮಿತ್ತದೆನು ನಾಡುನ, ಮಿತ್ತದೆನು ಎನ್ನುನ ಕಾಲೋ ಇಂದು. ಲೋಕಡ್ದು ಪಲಾಯನ ಆತ್, ಬದಲಾದ ಚರಿತ್ರೆದ ಬಂದೊಗು ಯಥಾರ್ಥಲ ಸತ್ಯಲ ಇನ್ಪಿ ಪುಳಿಯಿಜ್ಜಾಂದಿ ರೊಟ್ಟಿನ ಸೇರ್ಪಾವನ ಸಾಮರ್ಥ್ಯ ಬೊಕ್ಕ ಇಚ್ಛೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ.